ಸೊಲ್ಮೆಲು ಮಾತೆರೆಗ್ಲ ಇನಿ ನಾಚಿಗೆ ಊರಿಂದಾಚೆಗೆ ಪಂದೊಂಜಿ ಟಾಪಿಕ್ the ಬಗ್ಗೆ ಪಾತೆರ್ಗ ಪಂದು ಬೈದೆ. ಈ ನಾಚಿಗೆ ಊರಿಂದಾಚೆಗೆ ಪಂದು ಯಾನ್ ಪನೊಂದಿಜ್ಜಿ, ಈ ಆ್ಯಪ್ ದಕ್ಲು ಪನೊಂದುಲ್ಲೆರ್. ಆ ಆ್ಯಪ್ ದ ಪುದರ್ ಶೈ ಅವೇ ಎಂದ್, ನಾಚಿಗೆನು ದೂರದೀಲೆ ಎಂದ್. ಅಂಚ ನೊಂಜಿ ಗರ್ಲ್ಸ್ ಟಾಕ್ ಅತ್ತು ನೊಂಜಿ ಲೇಡೀಸ್ಗ್ ಬೋಡಾದ್ ಗರ್ಲ್ಸ್ ಬೊಕ ಲೇಡೀಸ್ಗ್ ಲೇಡೀಸ್ದ ಪಾತೆರ್ನಂಚಿನ ಟಾಪಿಕ್ ಪಂದ್ ಎನ್ನುವೆ. ಸೊ ಲೇಡೀಸ್ ಬೊಕ್ಕ ಗರ್ಲ್ಸ್ ಮಾತ್ರ ತೂಲೆ ಆಂಡಲ ಪ್ರತಿ ಇಲ್ಲಡ್ ಗರ್ಲ್ಸ್ ಲೇಡೀಸ್ ಪೂರೊಲ್ಲೆರ್, ಅಕ್ಕ ಮೆಗ್ದಿ ಅಟ್ಲೀಸ್ಟ್ ಅಮ್ಮ ಆಂಡಲ ಉಪ್ಪುವೆರತ. ಸೊ ಅಂಚ ನಾಚಿಗೆ ಊರಿಂದಾಚೆಗೆ ಅಪ್ಪು ಶೈ ಆವೇದ ಅಪ್ಪು ಪಂಡೆರ್. ಅಂಚ ಯಾನ್ ನಿಕ್ಲೆಡ ಪಾತೆರ್ಗ ಪಂದ್ ನಮ್ಮ ದಾದ ಪನ್ಪುನು ಎಂಚ ಪಾತೆರೊಡು ಒಲ್ಪಡ್ದು ಶುರು ಮಲ್ಪೊಡು ಗೊತ್ತಾಪ್ಜಿ. ಪಾತೆರೆ ಮಸ್ತ್ ಉಂಡು. ದುಂಬು ಪೂರ ನಮ ಪೂರ ಮಲ್ಲಾನಗ ಒಂತೆ ಆಂಡಲ ಅಂದು ಅಂದು ಫೆಸಿಲಿಟಿಲು ಪೂರ ಒಂತೆ ಆಂಡಲ ನಮ್ಮ ಸಮಾಜ ಮುಂದುವರಿದಿತ್ತುಂಡು. ದುಂಬುದಕ್ಲೆ ಪೂರ ಬಾರಿ ಬಂಗ, ದುಂಬುದಕ್ಲೆ ಪೂರ ಕೆಲವರಿಗೆ ಪಾಡ್ದೆ ಗೊತ್ತುಪ್ಪುಜಿ. ಯಾನಿನಿ ಪಾತೆರ್ನು ಇನ್ನರ್ ವೇರ್ದ ಬಗ್ಗೆ. ಸೊ ನಮ್ಮ ಪೂರ ನಮಕ್ ಪೂರ ಹೈಸ್ಕೂಲ್ ಡೇ ಪನೊಂದಿತ್ತೇರು, ನಮ್ಮ ಏಯ್ತ್ಗ್ ಬಂದಾನೆ ಪನೊಂದಿತ್ತೇರು ಟೀಚರ್ನಕ್ಲು. ನಮ್ಮ ಗರ್ಲ್ಸ್ ಹೈಸ್ಕೂಲ್ ಅಂಚಾದ ನಮ್ಮಡ ಪನ್ರೆ ಪನ್ರೆಜಿ ಅವನಿತ್ತು ಇತ್ತೆ ಗರ್ಲ್ಸ್ ಉಂದೆ ಓಲುಂಡು ಇಪ್ಪು ಎಂಕ್ ಗೊತ್ತು ಪೂರಲ. ಅಂಚ ಎಂಕನ ಟೀಚರ್ ನಕುಲು ಪನೊಂದುಲ್ಲೆರ್ ಪನೊಂದಿತ್ತೇರು, ನಿಕ್ಲು ಇತ್ತೆ ಮಾನ ಮಲ್ಲ ಆವೊಂದುಲ್ಲರ್ ಬೊಕ ನಿಕ್ಲೆ ಪಿ ಟಿ ಪೂರ ಉಪ್ಪುಂಡು, ಅಂಚ ನಿಕ್ಲು ಓಡಾದ್ ತೋಜರೆ ಬಲ್ಲಿ ಇಂಚ ಇಂಚ ವೇರ್ ಮಲ್ಪುಲೆ ಅಂದ್ ಪೂರ ಪನೊಂತೇರು. ಅಪಗ ನಮಕ್ ಶಾಪುಗುಲ ತಕೊನೋದು ನಮ್ಮ ಸೈಜ್ಗೆ ನಮಕ್ ದೊತೊನ್ನಪುರ ನಮಕಪ್ಪ ಮಸ್ತ್ ಮೆಚುರಿಟಿಗೆ ಬಂದಾಗ ಮಸ್ತ್ ಶೈ ಅವು ನಿಜಾದ್ ತುಯ್ಯರ ಪಂಡ ಶೈ ಮಲ್ಪುನ ದಾಲ ಇಜ್ಜವು ನ್ಯಾಚುರಲಿ. ಆಂಡಲ ನಮಕೊಂಜಿ ಶೈ ಪಂದ್ ಉಪ್ಪುಂಡು, ನಾಚಿಗೆ ಹೆಣ್ಣಿನ ಆಭರಣ ಪನ್ಪೆರ್. ಅಂಚ ನಾಚಿಗೆ ಬಂದು ಉಪ್ಪುಂಡು. ಆಂಡ ಇತ್ತೆದ ಜೋಕ್ಲೆಗ್ ಆ ಟೆನ್ಷನ್ ಇಜ್ಜಿ, ಶಾಪುಗು ಪೋಡುಂದೇ ಇಜ್ಜಿ. ಒಂಜಿ ಆ್ಯಪ್ ಉಂಡು ಶೈ ಅವೇ ಪಂದ್, ಐಟ್ ನಿಕ್ಲೆ ಬೋಡಾಯಿನ ಅವ್ಲ ನಮ ತೂವಂದಿನ ನಮ ಎನ್ನಂದಿನ ನಮ ಎಕ್ಸ್ಪೆಕ್ಟ್ ಮಲ್ಪಂದಿನಂಚಿನ ಡಿಸೈನ್ಸ್, ಪೊಸ ಪೊಸತ್ ಡಿಸೈನ್ಸ್ ಆವಡ್ ಬೊಕ ನಮಕ್ ಬೋಡಾಯಿನಂಚಿನ ಸ್ಪೋರ್ಟ್ಸ್ ಬೇತೆ ಬೇತೆ ಡಿಸೈನ್ ಇಪ್ಪುಂಡು. ಲೇಸ್ ಬತ್ತಿನ ಆವಡ್, ನೆಟ್ಟೆಡ್ ಆವಡ್, ಪ್ರಿಂಟೆಡ್ ಆವಡ್, ಅಂಚನೆ ಬೊಕ ಪೂರ ನಮ ಬ್ರ್ಯಾಂಡೆಡ್ ಲೋಕಲ್ ನಮಿತೆ ಪನ್ಪುನು ಬ್ರ್ಯಾಂಡೆಡ್ ರೇಟ್ ಜಾಸ್ತಿ, ಲೋಕಲ್ ಕಮ್ಮಿ 130 ರೂಪಾಯಿ ತಿಕ್ಕುನು. 130 ರೂಪಾಯಿದ ವರ್ಷಡ್ 4-5 ಸಲ ಕನೋಡಾಪುನು. ಅವೇ ಇಂಚಿನ ಬ್ರ್ಯಾಂಡೆಡ್ ನಮ್ಮ ಹೊರ ಕೊರ್ನಾಗ ಒಂಜಿ 300 ರೂಪಾಯಿ ಕೊರಿಯಾಡಲ ಅವು ಒಂಜಿ 2 ವರ್ಷ ಗ್ಯಾರಂಟಿ ಬರುಂದು ಆಪುಂಡು. ಪಂಡ ಅಂಚ ಉಂಡೆ ನಿಕ್ಲೆ ತೋಷ್ಪಾಗ ಎಂಚ ಉಂಡು ಅಂದು. ಬೊಕ್ಕೊಂಜಿ ದಾದ ಪಂಡ ನಿಕ್ಲೆ ಕಮ್ಮಿ ದೇಟ್ ನಿಕ್ಲೆಗ್ ಸ್ಕಿನ್ ಸೆನ್ಸೇಷನ್ ಒಂಥರ ಸ್ಕಿನ್ ಕೆಂಪು ಆಪುನ ಆವಡ್ ಅತ್ತಂಡ ಇಚ್ಚಿಂಗ್ ಆವಡ್ ದಪ್ಪ ಆಪುನ ಆವಡ್ ಅಂಚಿನ ಪೂರ ಬರ್ಪುಂಡು ನಿಕುಲು ಲೋಕಲ್ ಪಾಡ್ನಗ. ಉಂದು ಮಾತ ನಿಕ್ಲೆ ಗೊತ್ತಿಪ್ಪು, ಯಾನ್ ಪನೊಡು ಉಂದಿಜ್ಜಿ. ಬೊಕ ಬೊಕ ದಾದ ಪಂಡ ಆಫ್ಟರ್ ಡೆಲಿವರಿ, ಆಫ್ಟರ್ ಡೆಲಿವರಿ ನಮ್ಮ ಸ ಒಂದು ಅಪ್ಪೆಲ್ ಫೀಡ್ ಮಲ್ಪುನ ಅಪ್ಪೆಲ್ಲೆಗ್ ಆವಡ್ ಬೊಕ ಅಂಚಿನ ನೆಟ್ ಬೇತೆ ಬೇತೆ ನಿಕ್ಲೆ ಬೋಡಾಯಿನ ಟೈಪುದ ನಿಕ್ಲೆಗ್ ಇನ್ನರ್ ವೇರ್ ತಿಕ್ಕೊಂಡು. ಖಾಲಿ ಇನ್ನರ್ ವೇರ್ಸ್ ಅತ್ತು, ನೈಟ್ ವೇರ್ಸ್ ಬೊಕ ಪೂರಲ ಕೆಲವು ಪೂರ ಉಂಡು ಪರ್ಸ್ನಲ್ ಆದ್ ನಮ್ಮ ಪಾಡುನ ಡ್ರೆಸ್ಸಸ್. ಬೊಕ ಬೊಕ್ಕೊಂಜಿ ದಾದ ಪಂಡ ಐತ ಪ್ಯಾಡ್ ಪ್ಯಾಡೆಡ್ ಕೆಲವರು ಪಂಡ ಪೊಣ್ಣುಲು ಅಟ್ರಾಕ್ಷನ್ ತೋಜುನೆ ಒಂಜಿ ನಮ್ಮ ಡ್ರೆಸ್ ಮಲ್ಪುನೆಟ ಖಾಲಿ ನಮ್ಮ ಮೇಲ್ದ ಡ್ರೆಸ್ ಶೋಕು ಪಾಡಿ ಕೂಡಲೇ ನಮ್ಮ ಅಟ್ರಾಕ್ಷನ್ ತೋಜುಜ. ಅವು ಇನ್ನರ್ ವೇರ್ ನಮ್ಮ ಏತು ಶೋಕುಡು ಪಾಡಿಯ ಅಪಗ ಮಾತ್ರ ನಮ್ಮ ಅಟ್ರಾಕ್ಷನ್ ತೋಜುನು. ಇಜ್ಜಿನ ದಾದ ಆಪುಂಡು ಪಂಡ ಓಡ್ ತೋಜುವ. ಇತ್ತೆ ಕೆಲವರಿಗೆ ಕೆಲವರು ಸಪೂರ ಉಪ್ಪುವೆರ್, ಬಟ್ ಅಕಲ್ನ ಚೆಸ್ಟ್ ಸೈಜ್ ಜಾಸ್ತಿ ಇಪ್ಪುಂಡು. ಅಪಗ ಅಕುಲು ಒಟ್ರಾಸ್ ಒಂಜಿ ಓಡಾಯಿನ ಒಂಜಿ ಶೇಪ್ ಇಜ್ಜನ್ನ ಪೂರ ಪಾಡಿಯೆರಡು ಅಕಲ್ನ ಫುಲ್ ಶೇಪ್ ಔಟ್ ಆಪುಂಡು ಬಾಡಿದ. ಅಂಚನೆ ಕೆಲವರು ತೋರೆ ಇಪ್ಪುವೆರ್, ಅಕ್ಲೆ ನಿಜವಾದ ಕಪ್ಸಿ ಎಲ್ಲಿ ಎತ್ತುನಲ ಯಾವನು ಮಲ್ಲನೆ ಬೋಡುಂದಿಜ್ಜಿ. ಅಂಚನೆ ಬಜಿ ತಿನ್ನಿ ಇತ್ತಿನಕ್ಲೆ ಕೆಲವರಿಗೆ ಚೆಸ್ಟ್ ಇಪ್ಪು, ಅಂಚಿನಕ್ಲೆ ಪೂರ ಒಂತೆ ಒಂತೆ ಶೇಪ್ ತೋಜುಲಕ ಒಂತೆ ಕಪ್ಸು ಪೂರ ಇತ್ತಿನ. ಅಂಚನೆ ನಿಕ್ಲು ಬೇತೆ ಬೇತೆ ಟೈಪುದ ಉಂಡು. ಎಂಕೊಂಜಿ ದಾದ ಖುಷಿ ಪನ್ನಾಗ ಐತೆ ಈ ಸಪುರದಕ್ಲೆಗ್ ನಿಜ ಸಪುರದಕ್ಲೆಗ್ ಒಂತೆಂದು ಬೋರ್ಡ್ ಆಪುಂಡು ಸರಿ. ಇತ್ತೆ ನಮ್ಮ ಇತ್ತೆ ಕೆಲವರು ಸಪುರದಕ್ಲೆಗ್ ಒಂಜಿ ಯಾನೊಂಜಿ ಎಕ್ಸಾಂಪಲ್ ಕೊರ್ದು ಪನ್ಪೆ. ಸಪುರದಕ್ಲೆಗ್ ಒಂಜಿ 30 ಪಾಡ್ನಾಂಡ ಅಕ್ಲೆ ಕಪ್ಸ್ ಸೈಜ್ ಉಂಡತ್ತೆ 30ದ ಯಾವುಜಿ ಕಪ್ಸ್ ಸೈಜ್ ಒಂತೆ ಜಾಸ್ತಿ ಬೋರ್ಡ್ ಆಪುಂಡು ಅವು ನೆಟ್ಟು ಬೆಸ್ಟ್ ನಿಕ್ಲೆ ಬೋರ್ಡ್ ಆಯಿನ ಮೆಜರ್ಗ್ ನಿಕುಲು ಸೆಲೆಕ್ಟ್ ಮಲ್ಪೊಲಿ ಎಂಚ ಪಂಡ 32 ಉಂದೆ ಬತ್ತಂಡ ಇತ್ತೆ ಎಕ್ಸಾಂಪಲ್ ಇತ್ತೆ ಎನ್ನಡ್ದು ಸಪುರ ಇತ್ತಿನಕುಲು ಕೆಲವರು 36 ಪಾಡುವೆರು ಅಂಚ ಎನ್ನಡ್ದು ಸಪುರ ಇತ್ತಿನಕುಲು ಅವೇ ಏನಂಜ ಎಕ್ಸಾಂಪಲ್ ಮನ್ಪುನು ಅವೇ ಕೆಲವರು ತೋರದಕ್ಲೆ 34 32 ಲ ಹಾಪುಂಡು ಅವೇ ಸಪುರದಕ್ಲೆ 36 38 ಲ ಹಾಪುಂಡು ಅವು ಪೂರ ಅಕಲ್ನಕಲ ಬಸ್ಟ್ದ ಮಿತ್ ಡಿಪೆಂಡ್ ಆತೆ ಅತ್ತು ನಿಕ್ಲೆ ಅನ್ ಪಂಡ ಆಯ್ತಾ ನೆಟ್ ಒಂಜಿ ಎಡ್ಡೆ ಹಾಪುಂಡು ದಾದ ಪಂಡ ಇತ್ತೆ ನಿಕ್ಲು ಒಂಜಿ 32 34 36 ಅಂದು ಮಲ್ತಂಡ ಐಟು ಕೂಡ ಎ ಬಿ ಸಿ ಡಿ ಪಂದು ಉಂಡು ದಯಪಂಡ ನಿಕಲ ಬಸ್ಟ್ 32 ಆಂಡಲ ಆಯ್ತಾ cups 32 A B C D ಇಂದುಂಡು ಅವು ನಿಕ್ಲೆ ಬೋರ್ಡ್ ನಿಕ್ಲು ಒಂಜಿ ಟೈಲರ್ ಟೇಪ್ ದೋತೊಂದು ನಿಕಲ್ನ ನಿಕುಲು ಮೆಜರ್ಮೆಂಟ್ ಮಂತ್ ನಿಕ್ಲೆ ಬೋರ್ಡ್ ಐನ ಮೆಜರ್ಮೆಂಟ್ ನೆಟ್ ಸೆಲೆಕ್ಟ್ ಮಲ್ಪೊಲಿ ಯಾನ್ಲ ಇತ್ತೆ ಪನ್ಪುನು ಯಾನ್ಲ ಲೈಫ್ ಫಸ್ಟ್ ಟೈಮ್ ಬ್ರ್ಯಾಂಡೆಡ್ ಒಂಜಿ ಯೂಸ್ ಮಲ್ಪುನ ಸುವರ್ಣ ಅವಕಾಶ ಅಂದು ಪನೊಲಿ ದಯಪಂಡ ಹೆಂಗೆ ಗೊತ್ತುಂಡು ಕುಡ್ಲಾಡ್ ಒಂಜಿ ಶಾಪುಗೆ ಅಂದ ದುಂಬು ಪೋದಿತ್ತೆ ಇಂಚೆ ನನ್ನ ಫ್ರೆಂಡ್ ನೊಟ್ಟಿಗೆ ಪೋತೀನಿ ಅಲ್ಲಿ ಪನೊಂದಿತ್ತ ಲೈಫ್ ಪೂರ ಬ್ರ್ಯಾಂಡೆಡ್ ಪಾಡೋಡಿಯಾ ಬಂದು ಆಯ್ಕೆ ಅಮ್ಮನಂತೆ ನಿಕ್ಕದ ಅವು ಒಂಜಿ ಒಂಜೆ ಕುಂಡತ್ತೆ ಅಕ್ಕುಡು ಎನ್ಮನೋದು ಒಂಜಿ ಸಾರ ಚಿಲ್ಲರೆ ಪೂರ ಕೊರೊಂತಿರು ಒಂಜಿ ಶಾಪುಡು ಯಾನೈಕ್ ಪನೊಂತೆ ನಿಕ್ಲೆ ದಾನೆ ಮಾರಿದೆ ನಿಕ್ಲೆ ಕೊರೋಲಿ ಆತಾತು ನಮಕ ಪೂರ ಕಮ್ಮಿದನೆ ಯಾವ ನಮಕ ಪೂರ 150 ಯಾವುದು ಪೂರ ಪನೊಂದಿತ್ತೆ ಐಕಾಲ್ ಪನೊಂತ ಲೈಫ್ ಬ್ರ್ಯಾಂಡೆಡ್ ಪಾಡೋಡಿ ಬೊಕ ದಾದ ಪಂಡ ನಿಕ್ ಗೊತ್ತುಜಿ ಬ್ರ್ಯಾಂಡ್ ಈ 150 ವರ್ಷ 4-5 ಸರ್ತಿ ತೊಗೊಂಡು ಬ್ರ್ಯಾಂಡೆಡ್ 2 ವರ್ಷ ಮುಟ್ಟಲ್ಲ ದಾದ ಆಪುಜಿ ಅಂಚ ಗೊತ್ತು ನಾನು ಒಕ್ಕೊಂಜಿ ದಾದ ಪಂಡ ನಿಕ್ಲೆ ಪ್ಯಾಡೆಡ್ ಪಾಡ್ನಕ್ಲೆ ಪಂತೆ ಓವೇ ಪ್ಯಾಡೆಡ್ ಆವಡ್ ಲೋಕಲ್ ಓಲ ಆಯ್ತಾ ಇಲಾಸ್ಟಿಕ್ ಆವಡು ಆ ಕಪ್ಸ್ಗೆ ದಾದ ಪ್ಯಾಡ್ ದೀಪೆರಕುಲು ಅವು ಪೂರ ಲೋಕಲ್ ಬ್ರ್ಯಾಂಡೆಡ್ ಪೂರ ಬತ್ತಿನ ನಮಕ್ ಹೆಲ್ತ್ಗ್ಲ ಮಸ್ತ್ ಇಫೆಕ್ಟ್ ಉಂಡು ಬ್ರೆಸ್ಟ್ ಕ್ಯಾನ್ಸರ್ ಆವಡು ಇತ್ತೆ ಕೆಲವು ತುಲೆ ಕಪ್ಸ್ದ ಪೂರ ನಿಕುಲು ಪಾಡ್ಯಾರಡ ಲೋಕಲ್ ಪೂರ ಪಾಡ್ಯಾಡ ಮಸ್ತ್ ಸ್ವೆಟ್ ಆಪುನ ಒಂಥರ ಟೆಂಪ್ರೇಚರ್ ಜಾಸ್ತಿ ಆಪುನ ಪೂರ ನಿಕುಲು ಫೀಲ್ ಮಲ್ತಿಪ್ಪ ನಿಕ್ಲೆ ಗೊತ್ತಾದಿಪ್ಪು ಅವು ಪೂರ ನಮ್ಮ ಒಟ್ರಾಸಿ ಅಂಚ ಪ್ಯಾಡೆಡ್ ಬಂಡಿಗುಲ ಒಟ್ರಾಸಿ ಅಂಚ ಪ್ಯಾಡೆಡ್ ಪಾಡ್ನತ್ತು ಅಂಚ ಬೊಕ್ಕ ನೆಟ್ ದಾದ ಮಾತು ಉಂಡು ಪಂಡ ನಿಕ್ಲು ಅಟ್ಟ ಒಂದು ಪ್ಲೇ ಸ್ಟೋರ್ ಪೋದು ಶಯ್ಯಾವೇನು ಡೌನ್ಲೋಡ್ ಮಲ್ಪ್ಲೆ ಡೌನ್ಲೋಡ್ ಮಲ್ತಾನ ತೂಲೆ ನಿಕ್ಲೆ ಪೂರ ಆಯ್ತು ಏತು ಮಾತು ಉಂಡು ಪಂಡ್ ಪೂರ ಗೊತ್ತಾಪುಂಡು push up bra types of bras ಉಂಡು ಪುಷಪ್ ಬ್ರಾ ಆವಡ್ ನರ್ಸಿಂಗ್ ಬ್ರಾ ಆವಡ್ ಸ್ಪೋರ್ಟ್ಸ್ ಬ್ರಾ ಆವಡ್ ಮಿನಿಮೈಸರ್ ಬ್ರಾ ಆವಡ್ ಬೊಕ್ಕ ಸ್ಟ್ರಾಪ್ಲೆಸ್ ಬ್ರಾ ಆವಡ್ ಬೊಕ್ಕ ಬಿಗಿನರ್ಸ್ ಬ್ರಾ ಆವಡ್ ಪ್ಲಸ್ ಸೈಜ್ ಆವಡ್ ಹೈ ಸಪೋರ್ಟ್ ಆವಡ್ ಅಂಚಿನ ವೆರೈಟಿ ಆಫ್ ಉಂಡು ನಿಕ್ಲೆ ಅಂಚಿನ ಡಿಸೈನ್ಸ್ ಲ ಮಸ್ತ್ ವೆರೈಟಿ ಡಿಸೈನ್ಸ್ ಲ ಉಂಡು ಬೊಕ್ಕ ಪಂಡಾತ ಇತ್ತೆ ಬೊಕ್ಕೊಂಜಿ ದಾದ ಪಂಡ ಅಕಲ್ನ ಆಫರ್ಸ್ ಒಂದೇ ಪುಂಡು ನಿಕುಲು ಒಂಜಿದ ತೊಂಡರಡ ರಡ್ಡು ಫ್ರೀ ಇತ್ತೆ ನಿಕುಲು ಇತ್ತೆ ಒಂಜಿ ಒಂದೇಕ್ ನಿಕುಲು 399 ಪೂರ ಇತ್ತನಾಂಡ ನಿಕ್ಲೆಗ್ ಆಫರ್ ಪೂರ ತಿಕ್ಕುಂಡು ಅಂಚೆನೆ ನಾನು ನಿಕುಲು ಅಂದು ಮಲ್ತ ತೂಲೆ ಇತ್ತೆ ನಿಕ್ಲೆಗ್ ಪ್ರಾಡಕ್ಟ್ ತೋಜ್ಪಾವೆ ಇತ್ತೆ ನಿಕ್ಲೆಗ್ ಒಂಜಿ ಒಂಜೆ ಇಂದು ತೋಜ್ಪಾವೆ ಅಂದು ತೊಲೆ ಅಂದೊಂತೆ ಸೈಜ್ ಯಾನ್ ಅಂದು ಮಲ್ತಿನ ಸೈಜ್ ಯಾನ್ ಚೂಸ್ ಮಲ್ತಿನ ಅಂತೆಂದ ಆತನ ಅಂಚ ಐನೆಟ್ ಅಂತೆ ಎಕ್ಸ್ಚೇಂಜ್ ಮಲ್ಪೆರ್ ಉಂಡು ಬೊಕ ನಿಕ್ಲೆ ಎಕ್ಸ್ಚೇಂಜ್ ಆಫರ್ಲ ಉಂಡು ನಿಕ್ಲೆಗ್ ಎಕ್ಸ್ಚೇಂಜ್ ಲ ಮಲ್ಪೊಲಿ ಇಂದು ತೊಲೆ ಒಂಜಿ ಅಂದು ನಮಕ್ ಈ ವೇಲ್ ಪೂರ ಪಾಡಂದೆ ಈ ಟಾಪ್ಸ್ ಜೀನ್ಸ್ಗ್ ಟಾಪ್ಸ್ ಪೂರ ಪಾಡ್ನಾಗ ಇಂಚಿನ ಪಾಡ್ಂಡ ಎಡ್ಡೆ ಶೇಪ್ ಆದಿಪ್ಪುಂಡು ಇಂಚ ಕಪ್ಸ್ ಇತ್ತಿನ ಇಂದೆ ತೊಂತೆ ಕಪ್ಸ್ ಒಂತೆ ಹಾರ್ಡ್ ಉಂಡು ಅಂಚನೆ ಬೊಕ ಅಂದೆ ಇಂಚ ಫ್ರಿಲ್ ಉಂಡು ತುಲೆ ಅಂಚನೆ ಬೊಕ ಅಂದೆ ತ ಕೈತೊಂಜಿ ಏತ್ ಉಂಡು ತುಲೆ ಏತೊಂಜಿ ಸಾಫ್ಟ್ ಆದುಂಡು ನಿಕ್ಲೆ ಸ್ಕಿನ್ ರ್ಯಾಷಸ್ ಆವಡ್ ಸ್ಕಿನ್ ಕೆಂಪಾಪುನ ಆವಡ್ ಬೊಕ ಇರಿಟೇಷನ್ ಆಪಿನ ಆವಡ್ ಅಂಚಿನ ಪೂರ ದಾಲೆಜ್ ಒಂಜಿ ಆತೊಂಜಿ ಸಾಫ್ಟ್ ಉಂಡು ಅಂಚೆನೆಂದು ಕಪ್ ಇಂದುಲ ಅಂಚೆನೆಂದು ಎಂಚ ಉಂಡು ಪಂಡ ನೆಟ್ ಸ್ವೆಟ್ ಆಪುನ ಅಂಚಿನ ಇಂದುವೆ ಅತ್ತು ಮೆಟೀರಿಯಲ್ ಅತ್ತು ಆತೊಂಜಿ ಇಂದು ಆದುಂಡು ಸಾಫ್ಟ್ ಆದ್ ಸ್ಕಿನ್ ಗೆಡ್ಡೆ ಸೂಟ್ ಆಪುನ ಅಂಚಿನನೆ ಕ್ವಾಲಿಟಿ ಎಡ್ಡೆ ಬ್ರ್ಯಾಂಡೆಡ್ ಒಟ್ಟಾರೆ ಲೋಕಲ್ ಇಂಚ ಈತ್ ಇಂಚಿನ ಉಪ್ಪುಜಿ ಬೋಡಣ್ಣ ನಿಕ್ಕುಲೆ ತೂಲೆ ಗೊತ್ತಾಪುಂಡು ನಿಂಗೆ ಲೋಕಲ್ ಕಂತೂಲೆ ಎಂದು ಕಂತೂಲೆ ಅಂಚ ನೆತ್ತ ಪ್ರೈಸ್ ನೆಟ್ 99 ಎಂದು ಉಂಡು ಎಮ್ ಆರ್ ಪಿ ಅಂಚ ಬೊಕ ನಿಕ್ಲೆಗ್ ಒಂಜೆಟ್ ರಡ್ಡು ಐಟ್ ಆ್ಯಪ್ ಎಪ್ಪುಂಡು ತುಲೆ buy one get one buy one get two ಒಂದು ಪೂರ ಅಂಚ ಅಕಲ್ ಆಫರ್ಸ್ ಬರೊಂದೇ ಎಪ್ಪುಂಡು ಅಂಚ ಒಂಜಿ ಟೈಪ್ ದಾಂಡತ ಅಂಚೆನೆ ಇಂದೊಂಜಿ ಇಂದು ಉಂದು ಒಂಜಿ ಬಾರಿ ಸ್ಟೈಲ್ ಉಂಡು ತುಲೆ ನೆಟ್ಟುಂಡತ ರಡ್ಡ್ ಟೈಪ್ ಇಂಚ ಕೈ ಬರ್ಪುಂಡು ಒಂಜಿ ನಾರ್ಮಲಿ ಕೈ ಉಪ್ಪುಂಡತ ಅಂಚ ಬೊಕ ಉಂದು ಉಂದು ಇಂಚ ಕೆಲವು ಪಂಡ ಕಪ್ಸ್ ನೆಟೆ ತಿರ್ತುಡು ನೆಟೆ ಶೇಪ್ ಇಪ್ಪುಜತ ಅಪಗ ಅಂದುಲೊಂಜಿ ಇಂಚ ಕೈ ಇಂದೆಕ್ಲ ಅಪಗ ಅಂದೊಂತೆ ಒಯ್ತು ಪತ್ತಿಲ ಕಾಪುಂಡು ಈ ಕೈ ಬೊಡ್ಚಿನೊಂಡಂದೇನು ರಡ್ಡೆನ್ಲ ದೆಪ್ಪೋಲಿ ಜಸ್ಟ್ ರಡ್ಡೆನ್ಲ ದೆಪ್ಪೋಲಿ ಬೊಡ್ಚಿನಾಂಡ ಖಾಲಿ ಈತೆ ಪಾಡ್ನಾಂಡ್ ಮುಲ್ಪ ಲಂಚನೆ ಫುಲ್ ಕವರ್ ಆಪುಂಡು ಮುಲ್ಪ ಕವರ್ ಆಪಿನ ಎಂಕ್ ಮಸ್ತ್ ಶೋಕ್ ತೋಜುಂಡು ದಾದನ ಅಂಚ ಕವರ್ ಆಪಿನ ಮಸ್ತ್ ಒಂಜಿ ಖುಷಿ ಆಪುಂಡು ಕೆಲವು ಇಂಚ ಕವರ್ ಆಪುಜತ ಅಂಚನೆ ಕವರ್ ಆವಂದಿನ ಅಂಚಿನಲ ಉಂಡು ಅಂಚನೆ ಉಂದು ತುಲೆ ಉಂದು ಲೈಟ್ ಪ್ಯಾಡ್ ತುಯ್ಯರೆ ಮಾತ್ರ ಇಂಚ ಉಂಡು ಬಟ್ ಲೈಟ್ ಉಂಡು ಮಸ್ತ್ ಅಂಚನೆ ಬೊಕ ಉಂದು ಉಂದು ತೂಲೆ ಫುಲ್ ನೆಟ ಇಂಚ ಈತ್ ಕವರ್ ಆಪುಂಡು ಫುಲ್ ಈತ್ ಉಂದುಲ ಅಂಚನೆ ಸೇಮ್ ಕೈ ಬೊಡ್ಚಿನಾಂಡ ದೆಪ್ಪೊಲಿ ಖಾಲಿ ಈತೆನೆ ಪಾಡೊಲಿ ಕೈಯೇ ಬೊಡ್ಚಿಂದು ಖಾಲಿ ಈತೆ ಖಾಲಿ ಈತೆ ಪಾಡ್ನಲ್ಲ ನಿಕ್ಲೆಗ್ ದಾಲ ಜಾರು ಲೆಕ್ಕ ಪೂರ ಫೀಲ್ ಆಪುಜಿ ದಾಯೆ ಪಂಡ ಅಂಚ ಉಂಡು ಸೇಮ್ ಅಂಚನೆ ಇಲಾಸ್ಟಿಕ್ ಉಂದು ಪೂರ ಅಂಚನೆ ಎಕಡ್ ತೋಜ್ಪಾಯತ ಅಂಚನೆ ಇಂದುಲ ಅಂತೆ ನೆಟ್ಟೆಡ್ ತುಯ್ಯರ್ ನಿಕ್ಲು ಒಂಜೆ ಲೆಕ್ಕ ತೋಜುಂಡಲ ನೆತ್ತ ಕೈತ ಪೂರ ತುಲೆ ಬೇತೆ ಬೇತೆ ನುಂಡಿ ಅನಿತೆ ಮೂಜಿ ತೋಜ್ಪಾಯಿನಲ ಬೇತೆ ಟೈಪ್ ದಾನೆ ತುಲೆ ಐದು ಬೊಕ್ಕ ನಿಕ್ಲೆ ದಾಲ ಬೊಡ್ಚಿ ದಾಲ ಬೊಡ್ಚಿ ಎಂಕ್ಲೆ ಸಿಂಪಲ್ ಯಾವುಂದು ಪಂಡ ರೆಗ್ಯುಲರ್ ಯೂಸ್ಗ್ ಸಿಂಪಲ್ ಉಂಡು ನೆಟ್ಟ ತುಲೆ ದಾಲ ಇಜ್ಜಿ ಆ್ಯಕ್ಚುಲಿ ಎಂಕ್ ಮಸ್ತ್ ಇಷ್ಟ ಇಂಚಿನ ನೆತ್ತ ತುಲೆ ಕುಂಟು ಡಬಲ್ ಕುಂಟ ಅದು ಶೋಕುಂಡು ಪಂಡ ಎಂಕ್ ಮಸ್ತ್ ಖುಷಿ ಆಯ್ನು ಪಂಡ ಮಸ್ತ್ ಖುಷಿ ಆತು ಸಾಫ್ಟ್ ಉಂಡು ಅಂಚನೆ ಶೇಪು ಏತು ಶೋಕ ಅದು ತುಲೆ ಇಂಚ ಈ ಆಫ್ಟರ್ ಡೆಲಿವರಿ ಆಯ್ಬೊಕ್ಕ ಪೂರ ಇಂಚಿನನೆ ಪೂರ ವೇರ್ ಮಲ್ಪೊಡು ಅಪಗ ನಿಕ್ಲೆಗ್ ಸ್ಯಾಗ್ ಆಪುನ ಪೂರ ಟೆನ್ಷನ್ ಇಜ್ಜಿ ಇಜ್ಜಿಂಡ ಪೇರ್ದ ವೆಯ್ಟ್ಗ್ಲ ಬೊಕ್ಕ ಸುಮಾರು ಒಂಜಿ ಒಂಜರೆ ವರ್ಷ ಫೀಡ್ ಮಲ್ತದ ಆಯ್ಬೊಕ್ಕ ಬೆರಿ ಬೆರಿ ರಡ್ ರಡ್ ಡೆಲಿವರಿ ಆಂಡ ಅಕಲ್ನ ಪೂರ ಬೇಗ ಸ್ಯಾಗ್ ಆಪುಂಡು ಬೊಕ್ಕ ಮಸ್ತ್ ಫ್ಯಾಟ್ ಆಂಡಲ ಐಟ್ ಎಂಚಿನ ಐಟಿಗೆ ಮಸ್ತ್ ಫ್ಯಾಟ್ ಆಂಡಲ ಮಸ್ತ್ ಕೊಲೆಸ್ಟ್ರಾಲ್ ಪೂರ ಇತ್ತುಂಡ ಇಫೆಕ್ಟ್ ಚೆಸ್ಟ್ಗ್ಲ ಆಪುಂಡು ಸ್ಯಾಗ್ ಪೂರ ಆಪುಂಡು ಐಕ್ ಉಂಡತ ಇಂಚ ನಿಕುಲು ಇಂಚಿನ ವೇರ್ ಮಲ್ತುಂಡ ಹೆಡ್ಡೆ ಇಂದು ಅಂಚನೆ ಕುಂಟು ಏತ್ ಶೋಕುಂಡು ಪಂಡ ಆ್ಯಕ್ಚುಲಿ ಈ ತೋರ ಇತ್ತಿನಕ್ಲೆ ಕಪ್ಸು ಬೊಡ್ಚಿ ಸಪುರ ಇತ್ತಿನಕ್ಲೆ ಕಪ್ಸು ಬೋಡು ಅಂಚ ಪೂರ ದಾಲ ಇಜ್ಜಿ ಕಪ್ಸು ಪಾಡುನ ಆ್ಯಕ್ಚುಲಿ ಶೇಪ್ಗಾದ್ ಅಂಚ ಇಂದೆಟ್ ಶೇಪೆ ಉಂಡು ಪಂಡ ಕೆಲವರಿಗೆ ಎಂಚ ಪಂಡ ಮಸ್ತ್ ತಿನ್ನಿತ್ತಿನಕ್ಲೆ ಪೂರ ಚೆಸ್ಟ್ ಪೂರ ಮಸ್ತ್ ತಿಂದಿತ್ತಿನ ಒಂಥರ ಓಡ್ ತೋಜುಂಡು ಸಾರಿ ಪೂರ ಪಾಡ್ನಾಗ ಆ ಓಡ್ ತೋಜುನೆ ಒಂಜಿ ಲೈಟ್ ಪ್ಯಾಡೆಡ್ ಪೂರ ಪಾಡ್ನ ಒಂಚೂರು ಶೋಕ್ ತೋಜುನುಂಡು ಆತೆ ನನ್ನ ಫಿಫ್ತ್ ಒನ್ ಯಾನಿ ನಾಲ್ ತೋಜ್ಪಾಯತ ಇತ್ತೆ ಫಿಫ್ತ್ ಒನ್ ನೆತ್ತ ಕಲ್ಲರ್ ಅಂತೆ ಶೋಕ್ ಉಂಡತ ಕಲ್ಲರ್ ಬಾರಿ ಶೋಕಂಡು ಸೇಮ್ ಉಂದುಲ ಅಂಚನೆ ಕೈ ಬೋಡಂಡ ಕೈ ದೆತ್ತಿ ಒಲಿ ಉಂದು ಪೂರ ಒಂತೆ ತುಯ್ಯರ ಒಂಜೇ ಲಕ್ಕ ನೆಟ್ಟೆ ಒಂತೆ ಡಿಫ್ರೆನ್ಸ್ ಉಂಡು ತುಲೆ ಉಂದು ಕೆಲವು ಫುಲ್ ಕವರ್ದುಂಡು ಕೆಲವು ಅರ್ಧ ಕವರ್ದುಂಡು ಬೊಕ ಉಂದುಲ ನೆಟ್ಟೆಡ್ ಬೊಕ ಒಂತೆ ತುಯ್ಯರಂದುಲ ಸೇಮೇ ಉಂಡು ಐಟ್ ಯಾನ್ ಈತ್ ತೋಜ್ಪಾಯಿನೆಟ್ ನಿಕ್ಲೆಗ್ ಒಂಜೆಟ್ ಮಾತ್ರ ಮೂಜಿ ಗುಬ್ಬಿದುಂಡು ತುಲೆ ಮೂಜಿ ಬಟನ್ದ ಬೊಕ ಪೂರ ರಡ್ಡ್ ಬಟನ್ ಬಟನ್ ಆಂಡ್ಲ ತುಲೆಗ್ ಏತ್ ಅಗಲಡ್ ಉಂಡು ತುಲೆ ಅಂಚನೆ ಉಂದೊಂಜಿ ನೆಟ್ಟೊಂಜಿ ಇಂದು ದಾದಂದ್ ಎಂಕ್ ಗೊತ್ತಾಪುಜಿ ಮಸ್ತ್ ಶೋಕಾದುಂಡು ಉಂದು ಎಂಕ್ ಮಸ್ತ್ ಉಂದು ಸ್ಕಿನ್ಗೆ ಎಡ್ಡೆ ಅಂದ್ ಎಂಕ್ ಆಪುಂಡು ದಾಯೆ ಪಂಡ ಆತ್ ನಮಕ್ ಕೈಕೆ ಒಂಚೂರು ಉಂದು ಆಪುಜಿ ಅಂಚ ಉಂದುಲ ಸೇಮ್ ಕಪ್ಸು ಪೂರ ಎಡ್ಡೆ ಉಂಡು ತುಲೆ ಇಜ್ಜಿಂಡ ಈತ್ ಪೊಡಿ ಆನ ಪೂರ ಕೆಲವು ಕಪ್ಸು ಪೊಡಿ ಆಪುಂಡು ಪೊಡಿಲ ಆಪುಜಿ ತುಲೆ ಈತ್ ಮುದ್ದೆ ಮಲ್ತುಂಡಲ ಬಾರಿ ಶೋಕ್ ಉಂಡು ಎಂಕ್ ಶಯ್ಯವೆದಕಲ್ನ ಪೂರ ಪ್ರಾಡಕ್ಟ್ಸ್ಲ ಲೈಫ್ ಒಂಜಿ ಫಸ್ಟ್ ಟೈಮ್ ತೂಪುನಿ ಆಂಡಲ ಮಸ್ತ್ ಖುಷಿ ಆಂಡ್ ಇತಿ ಟಿ ಇಲ್ಲೆಲ್ಲ ನಮ್ಮ ಇಲ್ಲೆಲ್ಲ ಪೊಣ್ಣು ಜೋಕುಲು ಮಲ್ಲ ಆನಗ ಅಕ್ಲೆಗ್ ಒಂಜಿ ಶೈ ಆಪುನೆ ಈ ಶೈಯವೆಗ್ ಪೋದು ಅಕಲ್ ಅಮ್ಮನೊಟ್ಟಿಗೆನ ಇಲ್ಲಡ್ ಪೇರೆಂಟ್ಸ್ ಇಲ್ಲದ ಅಕಲ್ ಅಮ್ಮನೊಟ್ಟಿಗೆನ ಆಂಟಿನೊಟ್ಟಿಗೆನ ದೊಡ್ಡಮ್ಮ ಚಿಕ್ಕಮ್ಮನೊಟ್ಟಿಗೆನ ಕುಲೊಂದು ನೆನ್ ಸೆಲೆಕ್ಟ್ ಮಲ್ಪೊಲಿ ಶಾಪ್ಗೆ ಪೋದು ಅಮ್ಮನ ಪಿರಾವುಡು ನಾಚಿಗೆ ಎಂಕ್ ಅಂಚಿನ ಇಂಚಿನ ಪನೊಡುಂದು ಇಜ್ಜಿ ಆ ಕಾಲ ಇತ್ತೆ ಉಪ್ಪಂದು ಆಂಡಲ ಒಂಜಿ ಪಂಡಿನಿ ಅಂಚಿನ ಅಮ್ಮನ ದೊಡ್ಡಮ್ಮನ ಪಿರೌಡು ಪೋದು ದೊಡ್ಡಮ್ಮ ಅಂಚಿನ ಅಮ್ಮನ ಆಂಟಿನ ಪಿರೌಡು ಉಂತುದು ಎಂಕ್ ಅವ್ವ ಉಂದು ಒಂದು ಶೈಟ್ ನರ್ವಸ್ ಆಪುನ ಜೋಕುಲಿತ್ತೆ ಉಪ್ಪನ ಆಂಡಲ ಇಪ್ಪತ್ತ ನೂದೆಟ್ ಒಂಜಾಣ ಅಂಚಿನಕ್ಲೆಗ್ಲ ಒಂಜಿಂದೊಂಜಿ ಬೆಸ್ಟ್ ಉಂದು ಪನೊಲಿ ನಮಕ್ ಶಾಪುಗು ಪೋದು ಆಲ್ ಜೆಂಟ್ಸ್ ಉಲ್ಲೆರ ಅವು ಪೊಣ್ಣುಲು ಉಲ್ಲೆರ ಅಂದ್ ತೂದು ಪೊಣ್ಣುಲು ಮಾತ್ರ ಇತ್ತಿನಕ್ಲೆನ್ ಲೆತ್ತುದು ಈ ಯಾನ್ ಪಂಡತ ಬ್ರ್ಯಾಂಡೆಡ್ ಇಪ್ಪುನ ಒಂಜಿ ಶಾಪ್ ಕುಡ್ಲಡ್ ಉಂಡು ಅವ್ಲು ಇತ್ತಿನೇ ಆಣುಲ್ಲ ಅಂಜೋಲ್ಲ ಯಾನ್ ಪನೊಂದಿತ್ತೆ ನಿಕ್ಕ್ ಪೋದು ಪೋದು ಇಡೆಗೆ ಬರೋಡ ಮಾರೆ ಇದೇ ಬಂದು ಅಂಚ ಎಂಕ ಒಲ್ತ ಅಂದ್ ಪನೊಂದು ಅಂಚ ಉಂದು ಪೂರ ಅಂಚಿನ ಪೂರ ಟೆನ್ಷನ್ ಇಜ್ಜಿ ಏರಾಂಡಲ ಬಾಯ್ಸ್ ಜೆಂಟ್ಸ್ ತುಯ್ಯಾರಡ ನಿಕಲ್ನ ಅಕ್ಕಗ್ ತಂಗಿಗ್ ನಿಕಲ್ನ ಮದಿಮೆ ಆದಿತ್ತಿನ ಬೊಡಿದಿಗ್ ಏರ್ಲೆಜ್ಜಿನ ನಿಕಲ್ನ ಅಮ್ಮಗ್ ಆಂಡಲ ಸಜೆಸ್ಟ್ ಮಲ್ಪುಲೆ ಲೈಫ್ ಹೊರಾಂಡಲ ಅಮ್ಮನಕುಲು ಏಜ್ ಆದಿಪ್ಪುನ ತೇತಾಂಡ ಲೈಫ್ ಒಂಜಿ ಬ್ರ್ಯಾಂಡೆಡ್ ಪಾಡಿಯ ಬಂದೊಂಜಿ ಅಕ್ಲೆಲ ಒಂಜಿ ಖುಷಿ ಇಪ್ಪಡು ಆವಪಂಡ ಶೈ ಅವೆದ ಈ ವಿಡಿಯೋ ನಿಕ್ಲೆ ಇಷ್ಟ ಆತನೆ ಪಂದ್ ಎನ್ನುವೆ ಇಷ್ಟ ಆದಿತ್ತು ಒಂಜಿ ಲೈಕ್ ಮಲ್ಪುಲೆ ಬೊಕ ನೆತ್ತ ಬಗ್ಗೆ ಡೀಟೇಲ್ ಎಲ್ಲದ ಮಗಡು ಪನ್ಪೆ ನಿಕ್ಲೆಗ್ ಆವಪಂಡ ತಿಕ್ಕಗ ಎಲ್ಲದ ವಿಡಿಯೋಡು ಬಾಯ್.